ಕೊರೋನಾದ ಅಬ್ಬರ ನಾಗಲೋಟದ ದುಂಬರಿದಂಡು ದ್ವಿಶತಕನ್ನು ದಾಟದು ಶುಕ್ರವಾರ ದುಂಬರಿನ ಕೊರೋನಾ 203 ಜನಕ್ಕೆ ಸೋಂಕು ಪಾಸಿಟಿವ್ ಬೈದಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಡೆಗೆ ಕೊರೋನಾ ಸೋಂಕಿತರ ಸಂಖ್ಯೆ ಏರಿಕೆ ಆತಂಡು 5 ಜನ ಬೇತೆ ಬೇತೆ ಸೀಕಡು ಬಳಲೊಂದಿತ್ತಿನಕಲು ಕೊರೋನಾ ಸೋಂಕುಲ ದೃಢ ಅದು ಮರಣ ಪಡೆದರು ಅಡೆಗೆ ಕೊರೋನಾದ ನಾಗಲೋಟಗೆ ಓವೇ ತಡೆ ಇಜ್ಜಿ ಪನ್ಪಿನವು ತೋಜೊಂದುಂಡು ಕೊರೋನಾ ಕೊಂಚ ಸೂಕ್ತ ಮರ್ದು ಬರಪು ನಡೆಮುಟ್ಟ ಜನಕುಲು ಎಚ್ಚರಿಕೆಡು ಉಪ್ಪಡಾಯಿನವು ದಿಂಜ ಅಗತ್ಯ ಲಾಕ್ಡೌನ್ನ ನಿಯಮಲ ತೆರವುಲ ಹೆಚ್ಚಾತನು ಅಂಚಾದು ಜನಕುಲ್ನ ಜಾಗ್ರತೆಲ ಜಿಂಜ ಎಚ್ಚರಿಕೆಡು ಉಪ್ಪುನವು ಅಗತ್ಯ ಆತನು ಕೊರೋನಾದ ನಾಗಲೋಟಗೆ ಓವೇ ತಡೆ ಇಜ್ಜಂದಿ ಲೆಕ್ಕ ಕೊರೋನಾ ದುಂಬರಿಯೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ 203 ಜನಕ್ಕೆ ಕೊರೋನಾ ವರದಿ ಪಾಸಿಟಿವ್ ಆತನು ಅಡೆಗೆ ಒಟ್ಟು ಜಿಲ್ಲೆದ ಕೊರೋನಾ ಸೋಂಕಿತರ ಸಂಖ್ಯೆ 5713 ಏರಿಕೆ ಆತನು ಶುಕ್ರವಾರದ 203 ಸೋಂಕಿತರ ಪೈಕಿಡು 75 ಜನ ಪ್ರಾಥಮಿಕ ಸಂಪರ್ಕಡು ತೀವ್ರ ಜ್ವರ ಉಸಿರಾಟದ ತೊಂದರೆದ ಹಿನ್ನೆಲೆಯಲ್ಲಿ 77 ಜನ ನನ್ನ 52 ಜನತ ಸೋಂಕುದ ಮೂಲ ನನ್ನ ಆತೆ ಪತ್ತೆ ಅವಡಾತನು 70 ಜನ ಶುಕ್ರವಾರ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆಯ್ತರು ಬೇತೆ ಬೇತೆ ಸೀಕಡು ಬಳಲೊಂದಿತ್ತಿನ 5 ಜನ ಮರಣ ಪಡೆಯಿರಕ್ಲೆಗೆ ಕೊರೋನಾ ಸೋಂಕುಲ ದೃಢ ಆತನು ಇತ್ತೆ ಒಟ್ಟು 2929 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಲ್ಲೇರು ಇಡೆ ಮುಟ್ಟ ಒಟ್ಟು 3131 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತರು ಲಾಕ್ಡೌನ್ ತೆರವುದ ನಿಯಮಲು ನನಲಾತ ಸಡಿಲಿಕೆ ಆತನು ಅಂಚಾದ ನನ್ನ ದುಂಬಗೆ ಜನಕುಲು ನನಲಾತ ಎಚ್ಚರಿಕೆಡು ಉಪ್ಪೊಡಾಯಿನವು ದಿಂಜ ಅಗತ್ಯ ಕೊರೋನಾಗೆ ಸರಿಯಾಯಿನ ಮರ್ದು ಬರ್ಪಿ ನಡೆಮುಟ್ಟ ಇಂದತ್ತ ನಿಯಂತ್ರಣ ಸಾಧ್ಯ ಇಜ್ಜಿ ಪನ್ಪಿನವು ಇಡೆಮುಟ್ಟದ ಲೆಕ್ಕಾಚಾರಡು ತೋಜೊಂದುಂಡು ಅಂಚಾದು ಈ ಹಂತಡು ನಮ್ಮ ಎಚ್ಚರಿಕೆನು ನಮ್ಮನೆ ಮಲ್ತೊನಡಾಯಿನವು ಇತ್ತೆ ದುಂಬುಡ್ದುಲ ಹೆಚ್ಚಿನ ಅಗತ್ಯ.